ಹಲೋ ದೋಸ್ತಲೆ ನಮಸ್ಕಾರ ಎಂಚಲ್ಲಾರೆ ವೆಲ್ಕಮ್ ಟು ಮೈ ಚಾನಲ್ ಎಂಕ್ಲಿನಿ ಸರ್ಕಸ್ ಮೂವಿ ಪೋಂದುಲ್ಲ GL ಮಾಲ್ ಪುತ್ತೂರುಗು ಭಾರತ್ ಸಿನಿಮಾ ಎಂಗ್ನೊಟ್ಟಿಗೆ ಪುನೀತರ ರಿಕ್ಷಾಡ್ ಪೋಯಿ ಕುಡೂರಿ ರೆಡಿ ಆವೊಂದುಲ್ಲೆ 8:45 ಶೋ ಇತ್ತು ಗಂಟೆ 8 ಪೋಯಿ GL ಮಾಲ್ಗೆ ಎಂಗ್ಲಿತ್ತೆ ಎತ್ತಿಯ ಮಾಲ್ಗೆ ಗಂಟೆ 8:45 ಕೊಡ್ತಾಂಡು ಪೋಯಿ ನಾನಗ ಇನ್ನು ಫಸ್ಟ್ ಟೈಮ್ ಬರ್ಪುಣ ಬರೀ ಶೋಕುಂಡು ಮಾಲ್ ಪೋಯಿ ಹೆಂಚನ ತೂಕ ಎಂಗ್ಲಿತ್ತ ಮೂವಿ ಬೋದು ಬತ್ತ ಎಂಜೆತ್ತನೆ ಬಂತು ಮೂವಿ ಕುಡೂರು ಬಾಯ ಏಪ ಮೂವಿ ಮಾತ್ರ ಅಲ್ಟಿತ್ತು ತೆಲ್ತು ಸಾಕಾಲ ಸ್ಟಾರ್ಟಿಂಗ್ ಇರ್ತದೆ ಲಾಸ್ಟ್ ಎಂಡಿಂಗ್ ಅಂತ ಬೇಗ ಮಲ್ತಿರದ ಗಂಟೆ 12 ಕಾಲ ಆಯ್ನು ಮಾರೆ ಇನ್ನು ಕಟ್ ಮಾಡ್ಕೊಳ್ಳಿ ಪ್ಲೀಸ್ ಒಯ್ನು ಟೈಮ್ ಬರ್ನೆ ಅಲ್ಲ ಬಲ್ ಮರ್ದು ಬಿಡ್ತಾ ಮುಖದ ಇಲ್ಲ ಹಾಕೊಂಡು ಬೇಗ ಎಲ್ಲ ಲೇಟ್ ನೀಕು ಪಿಕ್ಚರ್ ರೆಡ್ ಅನ್ನೋ ಏನು ಕಾಮಿಡಿ ಏರ್ನ ಆ್ಯಕ್ಟಿಂಗ್ ವಾಮಂಜೂರು ಫ್ಯಾನ್ ಆಗಿ ಬೌಲರ್ನ ಪಂಚಿಂಗ್ ಇತ್ತನದ ಸೂಪರ್ ಮಾಡೋ ಅಪ್ಪ ಎತ್ತು ನೆಕ್ ಬೋಡ್ಕೊಂಡು ಒಂಜು ವಾರ ನೀಯಲ್ಲೇ ಒಂಜಿ ವಾರ ಮುರಾನೆತ್ತೆ ಶುಕ್ರವಾರ ರಿಲೀಸ್ ಐತರ ಓಪನ್ ಅಂದಿತ್ತೀನಿ ಹೆಂಚ ಪಂಡಲ್ಲ ಒಂದು ಪಂಚೆ ಪೂರ ಪಂಚೆ ಟಕ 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 ಒಂದು ಪಂಚೆ ಲೈಕ್ ಕೊರಲ ಬೆಲ್ ಬಟನ್ ಈರೇನು 500 ಫಾರ್ವರ್ಡ್ಸ್ ಮಾಡಿದ್ದೀವಿ ಹೇಳಿ ನಮ್ಮ ಪ್ಲೀಸ್ ಮೂವಿದ ಬಗ್ಗೆ ಪನ್ಪುನಾಂಡ ಡೈಲಾಗ್ ಆದಿಪ್ಪು ಕಾಮಿಡಿ ಪಂಚ್ ಆದಿಪ್ಪು ಸ್ಟೋರಿ ಕೊನೆನ ರೀತಿ ಆದಿಪ್ಪು ಸೂಪರ್ ಆದಿತ್ತಂಡೆ ಬೊಕ್ಕ ಕಂಪೇರ್ ಮನ್ಪುನಾಂಡ ಗಿರ್ಗಿಟ್ ಕಂಪೇರ್ ಮನ್ಪುನಾಂಡ ಸರ್ಕಸ್ ರಡ್ ಪಟ್ ಬಾರಿ ಶೋಕುಂಡು ಬೊಕ್ಕ ಡೈಲಾಗ್ ರೈಟಿಂಗ್ ಬಲೆ ತೆಲ್ಪದ ಪ್ರಸನ್ನ ಶೆಟ್ರಿಗೆ ಗಿರ್ಗಿಟ್ಲ ಆರೆ ಡೈಲಾಗ್ ರೈಟಿಂಗ್ಗೆ ಬೊಕ್ಕ ಹೀರೋನ ಅಮ್ಮೇರ್ನ ರೋಲ್ ಮಲ್ತೀನಿ ಒಂಜಿ ಸ್ಟೋಕ್ ಮಲ್ತೆರಾರು ಪಂಡ ನ್ಯಾಚುರಲ್ ಆ್ಯಕ್ಟಿಂಗ್ ಅಂತೆ ಎಕ್ಸ್ಪೀರಿಯನ್ಸ್ ಇತ್ತಲೆಕ್ಕ ತೋಜುನಾರು ಬಾರಿ ಶೋಕ್ ಮಲ್ದೇರು ಬೊಕ್ಕ ವಾಮಂಜೂರು ಬೌಲರ್ ಕಾಮಿಡಿ ಟೈಮಿಂಗ್ ಸೂಪರ್ ಬಾದಿತ್ತಂಡು ಮೂವಿ ತೂಯಿನಾಗ್ಲು ಮಾತಾರ್ಲ ಪನೊಂತೇರು ಬಾರಿ ಶೋಕುಂಡು ಬೊಕ್ಕ ಬುಕ್ ಮೈ ಶೋಡ್ಲ 9.5 ಉಂಡು ರೇಟಿಂಗ್ ಮೈನಸ್ ಪಾಯಿಂಟ್ ಪನ್ಪುನಾಂಡ ಲಾಸ್ಟ್ ಎಂಡಿಂಗ್ ಸೀನ್ ಅಂತೆ ಬೇಗ ಕೊಣೈಲೇಕೊಂಡು ಸ್ಪೀಡ್ ಮಂತ್ಲೇಕೊಂಡು ಬೊಕ್ಕ ತುಳು ಇಂಡಸ್ಟ್ರಿಗೆ ಒಂಜಿ ಎಡ್ಡೆ ಮೂವಿ ಕೊಡ್ತಾರಲ್ಲ ಪನೊಲಿ ಸರ್ಕಸ್ ಮೂವಿ ಏರ್ ಮತ್ತ ಮೂವಿ ತೂತು ಜರ ಅಕ್ಲೆಗೊಂಜಿ ಅನ್ನೊಂಜಿ ಆಡಿಯನ್ಸ್ ಆದ್ ಪನ್ಪುನಾಂಡ ಮೂವಿ ತೂವೊಡೊಂದು ಪನ್ಪುಜಿ ತೂಯಿನೆಡ್ದುಕ ಒತ್ತಾಪುಂಡು ಎಂಚಿನ ಮೂವಿ ಮಾರ್ರೆ ಅಂತೆ ಸೊ ಎಂಕಂಚಿನ ಫೀಲ್ ಆತಂಡೆ ಸೊ ಅಂಚೆ ಅನ್ ಪನ್ಪುನೇನು ನೆಕ್ಸ್ಟ್ ಪನ್ಪುನಾಂಡ ಏರ್ ಮತ್ತ ಸಬ್ಸ್ಕ್ರೈಬ್ ಮಲ್ತಿಜಾರೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪ್ಲೆ ಎಂಕ್ಲೆ ಸಪೋರ್ಟ್ ಮನ್ಪ್ಲೆ ದಾದಪುರ ಕಂಟೆಂಟ್ ತಿಕ್ಕೊಂಡ ಎಂಕ್ಲೆ ಮಾತ ಪಾಡುವ ಸಪೋರ್ಟ್ ಮನ್ಪ್ಲೆ ಎಂಕ್ಲೆಗೆ ಥ್ಯಾಂಕ್ ಯು.